ಮಾತೆರಗ್ಲೆಗ್ಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗ್ ನಿಕ್ಲೆ ಮಾತೆರೆನ್ಲ ಮೋಕೆಡ್ ಎತ್ಕೊಂದುಲ್ಲೆ. ನಿಕ್ಲೆಗ್ ಒಂಜಿ ಕಷಾಯ ಅಂಚನೆ ಒಂಜಿ ಜ್ಯೂಸ್ ಪನೊಂದುಲ್ಲೆ ಈ ತಪ್ಪುದ. ಉಂದು ದಾಯೆ ಪಂಡ ಕೊಲೆಸ್ಟ್ರಾಲ್ ಕಮ್ಮಿ ಮಲ್ಪರೆಗ್ ಈ ಜ್ಯೂಸ್ ನಮ ದೆತ್ತೊನುಡು. ಉಂದು ಎಂಚ ಮಲ್ಪೊನೊಂದು ತೂಕ ನಮ ಇನಿ ಅನ್ನಪೂರ್ಣೆ ಕಿಚನ್ಡ್. ಫಸ್ಟ್ ದ ಯಾನ್ ಮುಲ್ಪ ನುಗ್ಗೆ ಸೊಪ್ಪುದ ಜ್ಯೂಸ್. ನೆಕ್ಕಿತ್ತೆ ಫಸ್ಟ್ ಯಾನ್ ನುಗ್ಗೆ ಸೊಪ್ಪು ಗಿಡ ತಡೆ ಲೆತೊಂಪೋಂದುಲ್ಲೆ ನಿಕ್ಲೆ. ಅಲ್ಪತುಲೆ ಈ ಒಂಜಿ ಗಿಡ, ಈ ಒಂಜಿ ಗಿಡದ ಗುರ್ತ ಇಪ್ಪು ನಿಕ್ಲೆ ಪಚ್ಚರಂಗಿ ಮೈಕ್ ಚೂರ್ ತಾಗಂಡೆ ಅವು ಮಸ್ತ್ ಕಿರ್ಮುಂಡು. ಐತ ಬರೀಟ್ ತುಲೆ ಚೂರ್ ದುಂಪುನಗ ಮುಲ್ಪ ನುಗ್ಗೆ ಸೊಪ್ಪುದ ಗಿಡ ಉಂಡು. ಉಂದಿತ್ತೆ ಎಲ್ಯ ಗಿಡ. ನೆತ್ತ ನಮ ಫಸ್ಟ್ ತಪ್ಪು ಮುತ್ತೊನ್ಗ. ನಮಕ್ ಡೈಲಿಗ್ ಏತ್ ಬೋಡ ಆತೇ ತಪ್ಪು ಯೂಸ್ ಮಲ್ತುಂಡಾಂಡ್. ಒಂಜಿ ಎಲ್ಯ ಕಪ್ಪುಡು ಒಂಜಿ ಕಪ್ಪುದಾತ್ ತಪ್ಪು. ಐಕ್ ತುಲೆ ಯಾನ್ ತಪ್ಪುನು ದೆತ್ತೊಂಡೆ, ಈತ ತಪ್ಪು ದೆತ್ತೊಂಡೆ. ಉಂದೆನಿತ್ತೆ ನಮ ಶೋಕು ಫಸ್ಟ್ ಲುಂಬುದು ಬೊಕ್ಕ ಮುತ್ತೊನುಡು. ಒಂದೊಂಜಿ ರಡ್ಡೆರ್ದ್ ಮೂಸಲ ಶೋಕು ಲುಂಬುನುಗ. ಉಂದು ಜ್ಯೂಸನ್ನು ನಮ ಬಜಿ ಬಂಜಿಗ ಕಾಡೆ ದೆತ್ತೊನುಡು ಕಾಂಡೆ. ಡೈಲಿ ದೆತ್ತೊಂಡ ತೂಕಲ ಮಸ್ತ್ ತೋರ ಇತ್ತುಂಡ ತೂಕ ಜಾಸ್ತಿ ಇತ್ತುಂಡ ತೂಕಲ ಕಮ್ಮಿ ಆಪುಂಡು. ಅಂಚನೆ ಕೊಲೆಸ್ಟ್ರಾಲ್ ಫುಲ್ ಸಮಸ್ಯೆಲ ಕೊಲೆಸ್ಟ್ರಾಲ್ದ ಕಮ್ಮಿ ಆಪುಂಡು. ತುಲೆ ಇತ್ತೆ ಒಂದು ತಪ್ಪುನ್ ಪೂರ ಮುತ್ತೊನ್ಗ ನಮ. ಐತ ದಂಡು ಬೊಡ್ಚಿ ತಪ್ಪು ಮಾತ್ರ ಮುತ್ತೊಂದು ಒಂಜಿ ವಾಟಿದಾತ್ ಆಂಡ ಯಾವು ನಮಕ್. ಉಂದು ಬಜಿ ಬಂಜಿಗ್ ಪರಂಡ ಎಡ್ಡೆ ಒಂಜಿ ಎಫೆಕ್ಟ್. ಉಂದು ಪರಂಡದಾತ್ರ ನಮಕ್ ಒವ್ವೆ ಡಯಟ್ ಪೂರ ಮಲ್ಪುನ ಅಗತ್ಯ ಇಜ್ಜಿ. ಇತ್ತೆ ಮಸ್ತ್ ಕೊಲೆಸ್ಟ್ರಾಲ್ದ ಸಮಸ್ಯೆದಾತ್ರ ಡಯಟ್ ಮಲ್ಪೊಡಾಪುಂಡು. ಆಂಡ ಇಂಚ ನಿಕುಲು ಟ್ರೈ ಮಲ್ಪುಲೆ ಈ ಜ್ಯೂಸುನು ಮಸ್ತ್ ಎಡ್ಡೆ ಆಪುಂಡು. ಖಂಡಿತ ಒಂಜಿ ತಿಂಗೊಳ್ಡೆ ನಿಕ್ಲೆ ರಿಸಲ್ಟ್ ತಿಕ್ಕುಂಡು. ಇತ್ತೆ ಈ ತಪ್ಪುನಿ ಅಂತುಲೆ ಒಂಜಿ ಗುದ್ದುನ ಕಲ್ಲುಗ್ ಪಾಡೊಂದು ಗುದ್ದೊನ್ವೆ ಫಸ್ಟ್ ನೆತ್ತ ರಸ ದೆತ್ತೊನುಡು. ಇತ್ತೆ ನಮ ಉಂದೆನ್ ಸಣ್ಣ ಗುದ್ದೊನ್ಗ. ಬೋಡನ ನಿಕುಲು ಮಿಕ್ಸಿ ಜಾರ್ಗ್ ಪಾಡ್ದಲ ನೀರ್ ಪಾಡ್ದಲ ಕಡೆವೊಲಿ ಮಿಕ್ಸಿಡ್. ಇತ್ತೆ ತುಲೆ ಉಂದೆನ್ ಸಣ್ಣ ಗುದ್ದೊಡು. ಇತ್ತೆ ಯಾನ್ ಮುಲ್ಪ ನೆಕ್ಕೊಂತೆ ನೀರ್ ಪಾಡ್ವೆ. ನೀರ್ ಪಾಡ್ದು ತುಲೆ ಇಂಚ ಇಂಚ ಚೂರ್ ಗುದ್ದೊಂಡಾಂಡ್ ಸಣ್ಣ. ಬೊಕ ನಮ ಉಂದೆನ್ ಜ್ಯೂಸ್ ದೆತ್ತೊಂಡು. ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಅಂಚನೆ ಕಮೆಂಟ್ ಮಲ್ತುದು ಇಂಚಾತುಂಡ ಪನ್ಲೆ. ತುಲೆ ಇತ್ತೆ ಯಾನ್ ಉಂದು ಆಂಡ್ ಸಣ್ಣ ಆಂಡ್. ನೆಕ್ಕಿತ್ತೆ ಒಂತೆ ನೀರ್ ಪಾಡ್ವೆ. ಒಂಜಿ ಅರ್ಧ ಗ್ಲಾಸ್ ದಾತ್ ನೀರ್ ಪಾಡ್ಯೆ. ನಮ ಉಂದು ಜ್ಯೂಸು ಒಂಜಿ ಗ್ಲಾಸ್ ದಾತ್ ನೀರ್ ಪಾಡ್ದು ಮಲ್ತೊನುಡು ತುಲೆ. ನೆಕ್ಕಿತ್ತೆ ಉಂದೆನ್ ನಮ ಒಂಜಿ ಅರಿಪ್ಪೆಗ್ ಅರ್ತೊನುಗ ಫಸ್ಟ್. ನಮ್ಮ ಇತ್ತೆ ರಸ ಮಾತ್ರ ಬೋಡಾಯಿನಿ. ಕುಡ ಒಂತೆ ನೀರ್ ಪಾಡೊಂದು ಅರ್ತೊನುಡು. ನಿಕುಲು ನನ್ನಲ ಎನ್ನ ಚಾನಲ್ಗ್ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ತ್ ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವೆನ್ ಆಲ್ ಪಂದ್ ಪ್ರೆಸ್ ಮಲ್ಪುಲೆ. ಅಂಚ ಮಲ್ತನ ನಿಕ್ಲೆ ಯಾನ್ ಒವ್ವೆ ವೀಡಿಯೋ ಪಾಂಡ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕುಂಡು. ಇಂಚ ತುಲೆ ಚಮಚೊಡು ನಮ ಒತ್ತುದು ಐತ ಜ್ಯೂಸ್ ದೆತ್ತೊನುಡು. ಇತ್ತೆ ಅವೇ ಕುಟ್ಟಾಣಿಗ್ ತುಲೆ ಒಂಚೂರು ನೀರ್ ಪಾಡ್ದು ಅವೆಲ್ಲ ತೊರಲ್ತದ ಐಕೆ ಕೂಟೊನ್ವೆ. ಕುಡ ಐತ ರಸನ್ ಪೂರ ನಮ ದೆತ್ತೊನ್ಗ. ಇಂಚ ನಮ ಒಟ್ಟಾರೆ ಒಂಜಿ ಗ್ಲಾಸ್ ದಾತ್ ನೀರ್ ದೆತ್ತೊನುಡು ಆಪುಂಡು. ಇಂಚ ತುಲೆ ಈತನ ಒಂದೆನ್ ಪುಂಟೊನುಡು ಶೋಕು. ಬೊಕ ಅವು ತಪ್ಪುದ ಕೊಜಂಟಿ ಬೊಡ್ಚಿ ಕಾಲಿ ನಮಕ್ ಜ್ಯೂಸ್ ಬೋಡಾಯಿನ ಐತ ರಸ. ಇತ್ತೆ ತುಲೆ ಈ ತಾಂಡ ಒಂದೆನಿತ್ತೆ ಒಂಜಿ ಗ್ಲಾಸ್ಗ್ ಮೈತದು ತುಲೆ. ಇತ್ತೆ ಒಂಜಿ ಗ್ಲಾಸ್ ದಾತ್ ನಮ ರಸ ಆಂಡ್ ತುಲೆ ತಪ್ಪುದ ರಸ. ನೆಕ್ಕಿತ್ತೆ ಅಂತುಲೆ ಒಂಜಿ ಅರ್ಧ ಲಿಂಬು ಪುಂಟೊನ್ವೆ. ಇಂಚ ಒಂಜಿ ಅರ್ಧ ಲಿಂಬು ತುಲೆ. ಇತ್ತೆ ಯಾನ್ ನೆಕ್ ನೆಕ್ಸ್ಟ್ ಜೇನುತುಪ್ಪ ಪಾಡೊಂದುಲ್ಲೆ ತುಲೆ. ಜೇನುತುಪ್ಪ ಉಂದು ನಮ ಮುಲ್ಪ ಗುಡ್ಡೆಡ್ ದೆತ್ತುನ ಜೇನುತುಪ್ಪ, ಪ್ಯೂರ್ ಜೇನುತುಪ್ಪ ಉಂದು. ಉಂದು ಒಂಜಿ ಸ್ಪೂನ್ ದಾತ ಜೇನುತುಪ್ಪ ಪಾಡೊಂದುಲ್ಲೆ ನೆಕ್. ಉಂದು ನಮ ಫ್ರೆಶ್ ಡೈಲಿ ಇಂಚನೆ ಜ್ಯೂಸ್ ಮಲ್ತ್ ಡೈಲಿ ಪರ್ಂಡ ನಿಕ್ಲೆಗ್ ಒಂಜಿ 10-15 ದಿನೊಟ್ಟೆ ರಿಸಲ್ಟ್ ತಿಕ್ಕೊಂಡು. ಒಂಜಿ ತಿಂಗೊಳ್ಳು ಖಂಡಿತ ನಿಕುಲು ಟ್ರೈ ಮಲ್ಪುಲೆ ಬೊಕ್ಕ ನಿಕುಲು ಖಂಡಿತ ಪನ್ಪರು ನೆತ್ತ ರಿಸಲ್ಟ್ನ್. ಇತ್ತೆ ಉಂದೆನ್ ನಮ ಮಿಕ್ಸ್ ಮಲ್ತುದು ಶೋಕು ಉಂದೆನ್ ಡೈಲಿ ಖಾಲಿ ಬಂಜಿಗ್ ದೆತ್ತೊಂಡ ಮಸ್ತ್ ಎಡ್ಡೆ ಬಜ್ಜಿ ಬಂಜಿಗೆ. ಇಜಿಂಡ ನಮ ತಿಂಡಿ ಅತ್ತಂಡ ಒಣಸ್ ಮಲ್ತುನ ಐತ ಅರ್ಧ ಗಂಟೆಡ್ ಬೊಕ್ಕ ದೆತ್ತೊನುಡು. ಇತ್ತೆ ನಮ ನನೊಂಜಿ ಕಷಾಯ ನಿಕ್ಲೆಗ್ ಪನೊಂದುಲ್ಲೆ. ತುಲೆ ಮುಲ್ಪ ಒಂಜಿ ಪಾತ್ರೆಗ್ ಒಂಜರೆ ಗ್ಲಾಸ್ ದಾತ್ ನೀರ್ ಪಾಡೊಂದುಲ್ಲೆ. ತುಲೆ ಒಂಜರೆ ಗ್ಲಾಸ್ ದಾತ್ ನೀರ್. ಐಕ್ ಮುಲು ಶುಂಠಿ ಒಂಜಿ ಚಮಚದಾತ್ ಶುಂಠಿ ಎಲ್ಯ ಚಮಚೊಡು, ಒಂಜಿ ಚಮಚದಾತ್ ಬೆಳ್ಳುಳ್ಳಿ, ಬೊಕ ಒಂಜಿ ಪೀಸ್ ಚಕ್ಕೆ, ಉಂದು ಚಕ್ಕೆ ಈತ್ ಪಾಡ್ದು ನೆನ್ ಕೊದ್ಯಾಗ ಒಂತೆ ಕೊದ್ಯಾಡು. ಇತ್ತೆ ಉಂದು ಕೊದ್ಯೊಂದುಂಡು ತುಲೆ. ಇತ್ತೆ ನಮ ನೆಕ್ಕ್ ಲಿಂಬೆ ಕಟ್ ಮಲ್ತಿವೊಂದಿನ ಒಂಜಿ ಸ್ಪೂನ್ ದಾತ್ ಲಿಂಬೆಲ ಪಾಡ್ದ್ ಶೋಕು ಕೊದ್ಯೊಡು. ಬೊಕೊಂಜಿ ಫ್ರೆಂಡ್ಸ್, ನಮ ಕಾಂಡೆ ಬಜಿ ಬಂಜಿಗ್ ಬೆಳ್ಳುಳ್ಳಿ, ರಡ್ಡ್ ಅರಿ ಬೆಳ್ಳುಳ್ಳಿ ಡೈಲಿ ತಿಂಡಲ ಕೊಲೆಸ್ಟ್ರಾಲ್ ಕಮ್ಮಿ ಆಪುಂಡು. ಇತ್ತೆ ತೂಲೆ ಉಂದು ಸರಿ ಕೊದ್ಯಡ್. ಉಂದು ಕೊದ್ದಿದ್ ಮುಕ್ಕಾಲ್ ಗ್ಲಾಸ್ ಆಯಿನಾತ್ ತೂಲೆ ಆಂಡ್. ಇತ್ತೆ ಮುಕ್ಕಾಲ್ ಗ್ಲಾಸ್ ದಾತ್ ಆಂಡ್. ಉಂದೆನ್ ಇತ್ತೆ ನಮ ಒಂಜಿ ಗ್ಲಾಸ್ಗ್ ಅರ್ತೊನ್ಗ. ತೂಲೆ ಉಂದೆನ್ ಇತ್ತೆ ಅರ್ತೊನ್ಗ. ಉಂದೆನ್ಲ ಅಂಚನೆ ಕಾಂಡೆ ನಮ್ಮ ಬಜಿ ಬಂಜಿಗ್ ದೆತ್ತೊಂಡ ಐತ ಎಫೆಕ್ಟ್ ಎಡ್ಡೆ ತಿಕ್ಕುಂಡು. ಇಜ್ಜಿಂಡ ನಿಕುಲು ವನಸಾದ್ ಅರ್ಧ ಗಂಟೆ, ತಿಂಡಿ ತಿಂದಾದ್ಲ ಅರ್ಧ ಗಂಟೆಡ್ ಬೊಕ್ಕ ಉಂದೆನ್ ದೆತ್ತೊನೊಡು. ಇತ್ತೆ ನೆಕ್ಕೆ ಯಾನ್ ಎಲ್ಯ ಚಮಚಡ್ ಒಂಜಿ ಚಮಚದಾತ್ ಜೇನುತುಪ್ಪ ತೊಡ್ಡೆನೇ ಪಾಡೊಂದುಲ್ಲೆ. ಉಂದೆನ್ಲ ಇಂಚನೆ ಶೋಕು ಬೇರಾದ್ ನಮ ಬೆಚ್ಚ ಬೆಚ್ಚನೆ ಹದ ಬೆಚ್ಚನೆ ಪರೊಡು. ತೂಯರತ್ತ ಫ್ರೆಂಡ್ಸ್, ಕೊಲೆಸ್ಟ್ರಾಲ್ ಕಮ್ಮಿ ಕಮ್ಮಿ ಆವರೆಗ್ ಅಂಚನೆ ನಮ್ಮ ತೂಕಲ ಕಮ್ಮಿ ಆಪುಂಡು. ಒವ್ವೇ ಡಯೆಟ್ ಮಲ್ಪಂದೆ ನಿಕುಲು ಈ ಜ್ಯೂಸುನ್ಲ ಅತ್ತಂಡ ಈ ಒಂಜಿ ಕಷಾಯನ್ ಪರ್ಂಡ ನಿಕ್ಲೆ ಇಷ್ಟ ಆಂಡ್ ಎನ್ನುವೆ. ಪೂರೆಗ್ಲೆಲ ಧನ್ಯವಾದ.